ಮಲ್ಲ ನಂಗಿಡ್ದು ಕಿಂಜ ನಂಗಿದ್ದ ಸಾರು ಉಂಡತಿ ಭಾರಿ ರುಚಿ ಹಾಕೊಂಡು ಎಂಡ ಕೆಲವು ಜನಕ್ಕೆ ಎಂದಿರು ಹೋಟೆಲ್ ಸ್ಟೈಲ್ ಇಡು ಮೀನ್ದಕಾಯಿ ಬೆಂಚ ಮಲ್ಪನ ಉಂದೆ ಅಮ್ಮ ಒಡೆ ಪೋತೀರು ತುಲೆ ಕಂಡನ ಬರ್ತಡೇ ಒಂದು ಬೇಗ ಬಾರಂಬ ಇದ್ದೀರ ತುಲೆ ಗುಳ್ ಕೊದ್ದೇಡು ಇಂಚ ತಿರ್ಗಾವಡು ತುಲೆ ಇಂಚ ತಿರ್ಗಾವಡು ಅದಾಗ ಮೀನು ಪೂರ ಅಂಚಿ ಪೋಪುಂಡು ತುಲೆ ಅವು ನಂಗೆ ತೋನ ಆಸೆ ಒಂದುಂಡವ ಏತ್ತು ದಿನಾಂಡು ಶಾ ಎಂಕ ಅಜ್ಜಿನವ ಇದನ್ಗೆ ಏನಕ್ಕವ ಬೆಚ್ಚ ನಂಗೆ ಸಾರು ಇಂದೇನು ಪರ್ರೆ ತಿಕ್ಕೋಡು ಯಮ್ಮಿ ಮಾತರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನೊಂಜಿ ನಾನ್ ವೆಜ್ ರೆಸಿಪಿ ಪಂಡ ಮೀನ್ದ ಸಾರು ನಮ್ಮ ಉಡುಪಿದ ಸ್ಟೈಲ್ ಇಡು ಎಂಚ ಮೀನ್ದ ಸಾರು ಮಲ್ಪುನ್ ಪನ್ಪಿನೇನು ತೋಜದ್ ಕೊರೆಗುಲ್ಲೆ ನಿಖಿಲ್ ಎನ್ನರು ಮೀನ್ದ ಸಾರದ ರೆಸಿಪಿ ನಾನು ಆಲ್ರೆಡಿ ಪಾರ್ದೆ ಎನ್ನ ಚಾನಲ್ಡಂದು ಆಂಡ ಯಾನು ಬಂಗುಡೆದ ಸಾರಾವಡು ಬೇತೆ ಸಾರದ ರೆಸಿಪಿದ ಒಂಜಿ ವಿಡಿಯೋನು ಎನ್ನ ಚಾನಲ್ಡ್ ಪಾರ್ದೆ ನಮ್ಮ ಮಾತ ಮೀನಿಗೆ ಒಂಜೇ ಲಕ್ಕ ಸಾಮಾನು ಪಾಡಣ ಅವು ಆತ ಲಾಯ್ಕ್ ಬರ್ಪುಜಿ ನಮ್ಮತ್ತೆ ಬೊಲಿಂಜಿರ್ಗೆ ತೊಂಡಡ ಐಕೊಂಜಿ ರೆಸಿಪಿ ಉಂಡು ಆಡ ಪಕ್ಕ ನಂಗಗೆ ತೊಂಡಡ ಐಕೊಂಜಿ ರೆಸಿಪಿ ಉಂಡು ಬಂಗುಡೆಗೆ ತೊಂಡಡ ಐಕೊಂಜಿ ರೆಸಿಪಿ ಉಂಡು ಬಂಗುಡೆ ಬೂತ ಐಶೂರು ಕೊಡಕ್ಕೆನೆ ಅವಡು ಅಂಚದ ನಮ್ಮ ಕಾಯಿ ಮುಂಚಿ ಶುಂಠಿ ಪುರ ಕಡೆನಾಗ ಪಾಡುವ ಅವೇ ಬೊಲಿಂಜಿರು ನಂಗು ಪುರ ಮಲ್ಪನಾಗ ಕಡೆವನಾಗ ನಮ್ಮ ಕಾಯಿ ಮುಂಚಿ ಶುಂಠಿ ಪುರ ಪಾಡುಜ ಅಂಚದು ಯಾನೀನಿ ತುಲೆ ನಂಗೆ ಒಂದು ಲಂಚನೆ ನಾನು ಮಲ್ಪೆದ ಒಂಜಿ ರೋಡದ ಒಂಜಿ ವ್ಲಾಗ್ ಪಾಡ್ದಿರ್ತದೆ ಮಲ್ಪೆಡ್ದು ಕನ್ನದಿನ ನಂಗೆ ತುಲೆ ಕಿಂಜ ನಂಗೆ ಹೆಂಗೆ ಮಸ್ತ್ ಇಷ್ಟ ಒಂದೇನು ನಮ್ಮ ಕಿಂಚನ್ ತಿಂದ್ರೆ ಹಾಕೊಂಡು ಭಾರಿ ರುಚಿ ಹಾಕೊಂಡು ಯಾನೊಂದು ಮೀನನ್ನು ಅಲ್ಪನೆ ಮಲ್ಪೆಡೆ ಮಲ್ಪದೆ ಇತ್ತೆ ಅಮ್ಮ ಏನ ಮಲ್ತೇರು ಪನ್ನಡ ಒಂದೇನು ಲಾಯ್ಕ್ ಮಲ್ತು ಲುಂಬುದು ಕಂತದ್ದು ಇತ್ತೇರು ತುಲಿತ್ತೆ ಇತ್ತೆ ಒಂದೇ ನಮ್ಮ ರಸ ಎಂಚ ಮಲ್ಪುನು ನಂಗೆ ಸಾರು ಎಂಚ ಮಲ್ಪುನು ಪನ್ಪಿನೇನು ಎನ್ನ ಚಾನಲ್ ಅಂತ ತೋಜದ್ ಕೊರೆಗುಲೆ ಬಲೆ ಇನ್ನಿತ ಪೂರ ನಂಗೆ ಸಾರಿಗೆ ಬೋಡ ಏನಂಚಿತ್ತಿನ ಮಾತ ಸಾಮಾನ್ಲ ಜತ್ತಿನ ಅಮ್ಮನೆ ಅವು ನಮ್ಮ ಪರ ಚಮಚೋಡು ಸಾಮಾನು ಜಪ್ಪುನತಿ ಅಮ್ಮನಾಗ ಲಂಚತ್ತೆ ಕೈಟ್ ಪುರ ಜಪ್ಪುನು ಅಮ್ಮ ಕೈಟ್ ಜತ್ತದ ತಟ್ಟೆಗೆ ಪುರ ಪಾಡ್ದಿತ್ತೇರು ಬೊಕೆ ಚಮಚೋಡ್ತು ಏನಕ್ಕೆ ಬಂಡ ಎನ್ನ ಸಬ್ಸ್ಕ್ರೈಬರ್ನಾಗಲೇ ಬೋಡಾಪಿ ನಾವು ಚಮಚೋಡು ಏತು ಚಮಚ ಅಂದಕ್ಕೇನೋರು ಆರು ಕೈಟತೆ ಅಮ್ಮ ಇಡಲೆ ಒಂದು ಏತು ಪಾಡಿಯಾರೀರು ಮೂಜಿ ಸಾಲ ಇಂಚ ಕೈಟ್ ಮೂಜಿ ಸಾಲ ಪಾಡಿಯರಿಗೆ ಬಣ್ಣ ಮೂಜಿ ಚಮಚದಾತೆ ಮೂಜಿ ಚಮಚ ಗೆತ್ತೊಂದು ಎಂಕಲ್ ಕೊತ್ತಂಬರಿ ಆಯ್ಡು ಪಕ್ಕ ಜೀರಿಗೆ ಒಂಚೂರತೆ ಮೂಜಿ ಬಿರೇಳ್ದು ಗೆತ್ತೊಂದೆ ತೀರು ಕೊತ್ತಂಬರಿ ಐನ್ ಬಿರೇಳ್ದು ಅವೇ ಜೀರಿಗೆ ಮೂಜಿ ಬಿರೇಳ್ದು ಪಂಡ ಯಾನೊಂದೊಂಜಿ ಅರ್ಧ ಚಮಚದಾತ ಬೈದಂಡು ಆಯ್ಡು ಪಕ್ಕ ಎಡ್ಡೆ ಮುಂಚಿ ಲಂಚನೆ ಒಂಜಿ ಮುಕ್ಕಾಲು ಚಮಚದಾತು ಆಯ್ಡು ಪಕ್ಕ ವಾಮ ಲಂಚನೆ ಒಂಜಿ ಅರ್ಧ ಚಮಚದಾತು ಮೆತ್ತೆ ಲಂಚನೆ ಒಂಜಿ ಅರ್ಧ ಚಮಚದಾತು ಆಯ್ಡು ಬೊಕ್ಕ ಸಾಸೆ ಮಿಲ ಅರ್ಧ ಚಮಚದಾತು ಬೊಕ್ಕ ಮುಂಚಿಗೆ ತೊಂದೆ ಮುಂಚೆ ಒಂಜಿ 15ಗೆ ತೊಂದೆ ನಮ್ಮ ಬಂಗುಡೆ ರಸ ಹತ್ತಿರ ಬೂತಾಯಿ ರಸ ಮಲ್ಪನ ಮುಂಚೆ ಒಂದೆ ಜಾಸ್ತಿ ಪಾಡುವ ಅದೇ ಒಂದೇ ಕ್ಯಾನ್ ಖಾಲಿ 15 ಮುಂಚಿಗೆ ತೊಂದೆ ಆಯ್ಡು ಬೊಕ್ಕ ಒಂಜಿ ಚಮಚದಾತು ಮಂಜುಳದ ಪೊಡಿ ಬೊಕ್ಕ ಅಂತ ಉಪ್ಪು ಬೋಡು ಉಪ್ಪುನಿಗೆ ರುಚಿಗೆ ತಕ್ಕ ಬೊಕ್ಕ ಅವೇನು ಹದ ಮಲ್ತು ನೋಡು ಕಡೆಯವನಾಗಲಂತೆ ಪಾಡುಡು ಬೊಕ್ಕ ಒಂಜಿ ನೀರುಳ್ಳಿಡು ಅರ್ಧ ನೀರುಳ್ಳಿ ನಮ್ಮ ಕಡೆನಾಗ ಪಾಡೋಡು ಅದೇ ಬೊಕ್ಕದ ಅರ್ಧ ನೀರುಳ್ಳಿ ಅವು ರಸ ಕೊದ್ದೆನಾಗ ಪಾಡ್ನಾಡು ಬೊಕ್ಕ ಪುಲಿನ ನನೆತದೀತೆ ತುಲಿಯಾನು ಪುಲಿ ನಮಕ್ ಮೇಯ್ನ್ ಮೀನ್ದಕಾಯಿ ಪುಗು ಪುಲಿ ನಮಕ್ ಮೇಯ್ನ್ ಆಡ್ಬೊಕ್ಕ ಬೆಳ್ಳುಳ್ಳಿಗೆ ತೊಂದೆ ಪನ್ನಡ ಒಂಜಿ ಐನಾಜಿ ಎಸಳು ಬೆಳ್ಳುಳ್ಳಿಗೆ ತೊಂದೆ ಆಡ್ಬೊಕ್ಕ ತಾರೈ ಒಂದು ಕಿಂಜ ಅಂಚದು ಯಾನು ಒಂಜಿ ಇಡಿ ತಾರೈ ಪಾಡುವೆ ನಿಗಲೆಗ್ ಮಲ್ಲ ತಾರ ಇತ್ತಂಡ ಒಂಜಿ ಅರ್ಧ ಗಡಿ ತಾರೈ ಪಾಡಂಡ ಯಾವಡು ಇತ್ತೆ ಸಾಮಾನು ಪೂರ ಪೊತ್ಪೆ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಬುಡ್ದು ಪಜ್ಜಿ ಪಾಡೋಡು ಅವು ನಮ್ಮ ಪೊತ್ಪೆರೆಜ್ಜಿ ಬೊಕ್ಕ ನಮ್ಮ ಸಾಸೆ ಮಿಯಾವಡು ಓಮ ಬೊಕ್ಕ ಎಡ್ಡೆ ಮುಂಚಿ ಮೆತ್ತೆ ಒಂದೇನು ಒಂಚೂರು ಪೊತ್ಪೋಡು ಒಂಚೂರು ಬೆಚ್ಚ ಮಲ್ಪೋಡು ಬೊಕ್ಕ ಮುಂಚಿಲ್ಲ ಒಂಚೂರು ಬೆಚ್ಚ ಮಲ್ಪೋಡು ಮಸ್ತ್ ಪೊತ್ಪುನತ್ತು ಒಂಚೂರು ಬೆಚ್ಚ ಮಲ್ಪೋಡು ಆಡ್ಬೇಕ ಬೊಕ್ಕ ಒವ್ಲ ಕೊತ್ತಂಬರಿ ಆವಡು ಜೀರಿಗೆ ಆವಡು ಒವ್ಲ ಬೆಳ್ಳುಳ್ಳಿ ಬೊಕ್ಕ ಏನಿಗನ ನೀರುಳ್ಳಿ ಒವ್ಲ ನಮ್ಮ ಅವೇನು ಬೆಚ್ಚ ಮಲ್ಪೆರೆಗಿಜ್ಜಿ ಪೊತ್ಪೆರೆಗಿಜ್ಜಿ ಇತ್ತೆ ನಮ್ಮ ಸಾಮಾನು ಪೊತ್ಪುಗ ಅಮ್ಮ ತಾರೇ ಪಿರೇಲಮ್ಮ ಈ ಕಣ್ಣನ ಬರ್ತಡೇಗೆ ಬೈದೀನಿ ಕಣ್ಣನ ಬರ್ತಡೇಗೆ ರಡ್ಡ ರೆಸಿಪಿ ಐತೆ ಅಮ್ಮ ಏನ ಪುರ ಎಂಕಲಗಿನಿ ನಂಗೆ ಮೀನು ರಸಾಲ ಪಾಪ್ಲೆಟ್ ಪಾಂಫ್ರೆಟ್ ಬಂತ ನಮ್ಮ ಮಾಂಜಿ ಮೀನ್ದ ಫ್ರೈ ಇತ್ತೆ ಅವ್ರು ಅಡ್ಡಲೇನು ಬೆತೆ ವೀಡಿಯೋಸ್ ಪಾಡೋದಿಲ್ಲ ನಿಗಲೇ ಬೋಡಾದು ಇತ್ತೆ ಅಮ್ಮ ತಾರೇ ಪಿರೇವರು ಇಂಚಿನ ನಮ್ಮ ಸಾಮಾನು ಪೊತ್ಪುಗ ಇತ್ತೆ ತುಲೆ ಇಂಚಿಡು ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಒಂದೀತು ಬಗ್ಗೆ ನಿಗಲು ತುಲೆ ಒಂದೀತು ಬಗ್ಗೆ ಸಾಮಾನು ಪೊತ್ಪೆರೆಗಿಜ್ಜಿ ಒಂದೀತು ಬಗ್ಗೆ ಸಾಮಾನು ಮಾತ್ರ ಪೊತ್ಪೆರೆಗು ಇತ್ತೆ ನಮ್ಮ ಗ್ಯಾಸ್ ಪೊತ್ತಾಗ ಯಾನ್ ಕರ್ಬದ ಕಾವಲಿಗೆ ತೊಂದೆ ನಿಗಲೆಗ್ದ ಮಣ್ಣದ ಕಾವಲಿ ಇತ್ತಂಡ ಗೆತೊನ್ಲೆ
ಐಟ್ ಲಾಯ್ಕ್ ಹಾಕೊಂಡು ಯಾನ್ ಮಣ್ಣದ ಬಾಜನ ಆಣಿ ಒಂಜಿ ಏನು ಮೀಂದ ಕೈಪುದ ರೆಸಿಪಿ ಮಲ್ತಿತ್ತೆ ಮಣ್ಣದ ಬಾಜನೋಡು ಅವು ಏನಾಗ್ತಿದ್ದು ಪಂಡ ಗ್ಯಾಸದ ಮಲ್ಪನ ಪುಡದೀನಿ ನಿಜವಾದ ಮಣ್ಣದ ಬಾಜನ ಇತ್ತಂಡ ನಮಗೆ ದಿಕ್ಕೇಳ್ದು ಮಲ್ಪೋಡ್ಗೆ ಯಾನ್ ಗ್ಯಾಸದ ಮಲ್ದಿನಿ ಬಕ್ಕೆ ಇಂಕ ವಾತು ಗೊತ್ತಿಜ್ಜಿ ಉಪಯೋಗ ಮಲ್ಪೆರೆಗೆ ಮಣ್ಣದ ಬಾಜನ ಅಂಚದ ಪುಡದನ್ನು ಆಡ್ ಬಕ್ಕೆ ಯಾನು ಮಣ್ಣದ ಬಾಜನ ಗೊಂಜಿ ನಮಸ್ಕಾರ ಬಾರ್ದೆ ನಿಗಲೆಗೆ ಮಣ್ಣದ ಬಾಜನ ಬೋರ್ಡ್ ಗೆತ್ತೊನ್ಲಿ ಮಣ್ಣದ ಬಿಸಲೆಡೆ ನಿಗಿಲ್ ಮಲ್ಪಲಿ ಇತ್ತೆ ಒಂದೊಂಚೂರು ಬೆಚ್ಚಾವಡು ಇತ್ತೆ ಒಂದು ಬೆಚ್ಚಾಯಿ ಬೊಕ್ಕ ನಮ್ಮ ಏನ ಮಲ್ಪುಗ ಪನ್ನಡ ಎಡ್ಡೆ ಮುಂಚಿ ಪಾಡ್ಗ ಬೊಕ್ಕ ವಾಮ್ ಅತುಲಿ ವಾಮ್ ಒಂಚೂರು ಪಾಡ್ಗ ಗ್ಯಾಸಿನ ಮೆಲ್ಲದಿಲಿ ಇಜಿರವು ಕರ್ಚುಂಡು ಎರಡು ಬಕ್ಕ ಮೆತ್ತೆ ಪಾಡ್ಗ ಒಂದು ಪಾಡ್ದು ಲಾಯ್ಕ್ ಪೊತ್ಪೊಡು ಇತ್ತವನಾಗ ಸಾಸೆಮಿ ಪಾಡ್ಗ ಜಾಸ್ತಿ ಕರಂಚೇರಿ ಬಿಡು ಹೊಡ್ಚಿ ನಿಗಲು ಅವು ಅದೋಟಿದಿ ಓಡು ಒಂಚೂರು ಬೆಚ್ಚಾಂಡೆ ಅವು ಮೆತ್ತದ ಕಲರ್ ಒಂಚೂರು ಚೇಂಜ್ ಹಾಕೊಂಡು ಬಕ್ಕ ಸಾಸೆಮಿ ಪುಡಾರೆ ಬತ್ತುಡು ಆತಂಡೆ ಅವು ಬಕ್ಕ ಅವು ನಂಗೆ ಇತ್ತಿತ್ತಿ ಕಿಂಜ ನಂಗೆ ಅವು ತೂವೆರೆಗೆ ಅಂಚ ಆಡ ರಸಕ್ಕೆ ಪಾಡಿಬೇಕು ಅಂತೆ ಲಾಯ್ಕ್ ಹಾಕೊಂಡು ಬೊಕ್ಕ ನಂಗೆ ತಿನ್ರೆಗ್ಲ ಭಾರಿ ರುಚಿ ಮಲ್ಲ ನಂಗಿಡ್ದು ಕಿಂಜ ನಂಗಿದ್ದ ಸಾರು ಉಂಡತಿ ಭಾರಿ ರುಚಿ ಹಾಕೊಂಡು ಮಲ್ಲ ನಂಗೆ ಫ್ರೈ ಮಲ್ಪೇರಿ ಬಾರದಿರೆ ಪಾರ್ದು ಫ್ರೈ ಮಲ್ಪೊಡು ಇಜ್ಜಿಡ ರವೆ ಪಾರ್ದು ಫ್ರೈ ಮಲ್ಪೊಡು ಭಾರಿ ರುಚಿ ಹರ್ಕೊಂಡು ಒಂಜಿ ನಿಮಿಷ ಆನಗನೆ ತುಲೆ ಮೆತ್ತದ ಕಲರ್ಲ ಚೇಂಜ್ ಆಂಡ್ ಬಕ್ಕ ಸಾಸೆಮಿ ಒಂದೇ ಪುಡರೆ ಪತ್ತಂತಲೆ ಅಲೆ ಸಾಸೆಮಿ ಪುಡರೆ ಪತ್ತಂಡು ಈತನಾಗ ಆತನಂದು ಲೆಕ್ಕ ಬೊಕೊಂತ ಕಮ್ಮೆನ ಅರ್ಪುಂಡು ಆತವನಾಗ ನಮಗೆ ಎಪ್ಪೊಡು ಎತ್ತದು ಇಂಚ ತಟ್ಟೆ ಪಾಡ್ದಿಕ ಬೊಕ ಅವೇ ಕಾವಲಿಗೆ ನಮ್ಮ ಮುಂಚಿ ಪಾಡ್ಗ ಮುಂಚಿ ಜಾಸ್ತಿ ಕರಂಚೇರಿ ಬಿಡೋಡ್ಚಿ ಅವು ಬೊಕ ಕೈಪೆ ಬರ್ಕೊಂಡು ಒಂತೆ ಬೆಚ್ಚ ಆವಡವು ಮುಂಚಿ ಬೊಕ ಕೆಲವೇರು ಮೀಂದ ಕೈಪುಗು ಜೀರಿಗೆ ಪಾಡು ಜೇರು ಅಂಡ್ ಎಂಕಲ್ ಪುರ ಮುಲ್ಪ ಜಾಸ್ತಿ ಹೆಚ್ಚಿನಾಗಲು ಪಾಡುವ ನಿಗಲೆಗೆ ಜೀರಿಗೆ ಬೊರ್ಚಿಡ ನಿಗಲು ಪಾಡೋಡ್ಚಿ ತುಲೆ ಒಂಜಿ 2 ನಿಮಿಷದತ್ತು ಒಂತೆ ಕಮ್ಮಿ ತೂಟು ಒಂದು ಬೆಚ್ಚ ಆವಡು ಬೆಚ್ಚಾಂಡೆ ಅವು ಇತ್ತೆ ಗೆಪ್ಪುಗ ತುಲೆ ಇತ್ತೆ ನನ್ನ ಕಡೇರೆ ಪಾಡ್ರೆಂಡು ಇದು ತುಲೆ ತಾರ ಇಲ್ಲ ಪಿರೆದಾತಂಡು ಅಮ್ಮ ಏನ ಮಲ್ತೇರು ಪೂರ ಪಿರೆಯರೆ ಒಂಜಿ ನಿಗಲು ಅರ್ಧ ಗಡಿ ಪಾಡ್ಲೆ ಯಾವುದು ಎಂಕಲ್ ಪಂಡ ರೊಟ್ಟಿ ಪೂರ ತಿಂದ್ರೆ ಲಾಯ್ಕ್ ಹಾಪುಂಡು ಮೀನ್ ರಸ ಐಕ್ಯಾನು ಅಂತ ಜಾಸ್ತಿ ಪಾಡ್ರೆ ಬಂಡೆ ಇತ್ತೆ ಒಂದೇನು ಕಡೆವೇರು ನನ್ನ ಪೂರ ಒಂದು ಅಮ್ಮನ ಡಿಪಾರ್ಟ್ಮೆಂಟ್ ಕಡೆನ ಇದಕ್ಕೆ ಕಡೆಯಡ ಅಮ್ಮ ಸುರುಗು ತಾರೆ ಪಾಡೋಡತೆ ಅಮ್ಮನ ಸುಮಾರು ಜನಕ್ಕೆ ಏನು ಒಂದಿತ್ತೇರು ಅಮ್ಮ ಒಡೆ ಪೋತೀರು ಅಮ್ಮ ಒಡೆ ಪೋತೀರು ತುಲೆ ಕಂಡನ ಬರ್ತಡೇ ಒಂದು ಬೇಗ ಬಾರಂಬ ಇದ್ದೀರು ನಕ್ಷ ಎಂಚಲ್ಲೇ ಅಮ್ಮ ಎಂಚ ಬೋಕ್ರಿ ಹತ್ತೇನಾ ಅತ್ತೆ ಇತ್ತೇತ್ ಸಮಯ ಅಂಡ್ ಏಲಾರ ತಿಂಗೋಲಂಡೆ ಎಡ್ಮ ತಿಂಗೋಲೆ ಹಾಂ ಎಂಕಲ್ನ ಪೂಜನ ಎನ್ನ ಮೆಗ್ದಿನ ಬಾಲೆ ಐಕ್ ಇನ್ಯ ಪುರ್ಕಟ್ ಭಾರಿ ಪೋಕ್ರು ಇಲ್ಲ ಎಂಕನ್ನ ನನ್ನ ವೀಡಿಯೋ ಪೂರ ತೋಜಾವೇನೆ ಎನ್ನ ಬಾಲೆನು ಗುರ್ತ ಪೂರ ಮಸ್ತಾಯ ಗಾತೆಮ್ಮ ಬೆಳ್ಳುಳ್ಳಿ ಪಾಳೆ ಮಲ್ಲೆಜ ಪೂರ ಸಾಮಾನ್ಲ ಪಾಡೋಡತೆ ಪುಲಿ ಒಂಚೂರು ಪಕ್ಕ ಪಾಡೋಡೆ ಇತ್ತೇನೆ ಪಾಡೋಡೆ ಹಾಂ ಪುಲಿ ಒಂತೆ ಕಮ್ಮಿ ಆಯ್ತೆ ನೆಕ್ ಪೂರ ಸಾಮಾನು ಪಾಡ್ದೆ ಬೇಕಾ ಲಾಸ್ಟಿಗೆ ನಾ ಮುಂಚೆ ಪಾಡೋಡತೆ ಹಾಂ ಕಡೆಯವನ ಕಲ್ಲಡು ಬರೋ ಕಡೆಯಿಂದ ಟೇಸ್ಟ್ ರುಚಿ ಜಾಸ್ತಿ ಇತ್ತೆ ಪುಲಿ ಯಾವ ಮಾತ ಪಾಡ್ದ ಬೊಕ್ಕ ಚೂರು ಉಪ್ಪು ಪಾಡೋಡತೆ ಒಂತೆ ಉಪ್ಪು ಪಾಡ್ದು ಬೊಕ್ಕ ಅವೇನು ಮುಚ್ಚಿದು ದೀವೋಡು ಒಂಜಿ ಏತ್ ಪೊರ್ತು ಒಂಜಿ 20 ನಿಮಿಷನೇ 20 ನಿಮಿಷ ಬೋಡು ಇತ್ತೆ ಒಂಜಿ 20 ನಿಮಿಷ ಆತನದೆ ಅಮ್ಮ 20 ನಿಮಿಷ ಬೊಕ್ಕ ತೂಕ ನಮ್ಮ ಗ್ರೈಂಡರ್ಡ್ ಅರೆಪು ಸಣ್ಣ ಆತನ ಅಂದು ತೂಪೇರಿಸಿ ಅಮ್ಮ ಗೆಪ್ಲೆ ಮಲ್ತೊನ್ನೆ ತುಲೆ ಅರೆ ಪ್ಲಾಯ್ಕ್ ಸಣ್ಣ ಆತಂಡು ಕಲ್ಲುಡಾಂಡ ಕುಡಲ್ಲ ರುಚಿ ಹಾಕೊಂಡು ನಿಗಲಿ ಇಲ್ಲ ಕಲ್ಲು ಇತ್ತನ ಆಯ್ನತ್ ಕಲ್ಲಡೆ ಕಡೆಲೆ
ತುಲೆ ಕಲರ್ಲ ದಾಲ ಜಾಸ್ತಿ ಬರ್ಪುಜಿ ಅವೇ ಬಂಗುಡೆದ ಕೈಪುಗು ನಮಕ್ ಕಲರ್ ಜಾಸ್ತಿ ಬರ್ಪುಂಡು ಒಂದು ನಂಗ್ ಬೊಕ ಪೊಡಿ ಮೀನು ಪೂರ ಪುಣದೆ ಬೊಲಿಂಜಿರ ಮತ ಕಿನಿ ಕಿನ್ನ ಮೀನುಲು ಐಕ್ ಪೂರ ಕಲರ್ಲ ಆತೆ ಬರೋಡು ಅವು ದಾಲ ಆತೊಂದು ಬರೆ ಬೆಲಿ ಬೊಕೊಂಜಿ ದಾದ ಪುನಡ ಎಂಡ ಕೆಲವು ಜನಕ್ಕೆ ಎಂದಿರು ಹೋಟೆಲ್ ಸ್ಟೈಲ್ಡ್ ಮೀನ್ದ ಕೈ ಪೆಂಚ ಮಲ್ಪುನ ಉಂದೆ ಹೋಟೆಲ್ಡ್ ಈತೆ ಒಂಚೂರು ನೀರು ಮಲ್ಪುವೆರು ಸಾರನ್ನು ಕೆಲ ಹೋಟೆಲ್ ದಪ್ಪ ಉಪ್ಪುಂಡು ಸಾರು ಈತೆ ಎಂಕುಲು ಒಂಚೂರು ದಪ್ಪ ದಪ್ಪನೇ ದೀಪ ಲಾಯ್ಕ್ ಹಾಪುಂಡು ಈತೆ ಬಲೆ ಅರೆಪು ಗೆಪ್ಪುವೆರಮ್ಮ ಉಂದೆ ಬಿಸಾಲಿಡತೆ ಎಂಕುಲು ಉಂದೆ ಬಿಸಾಲಿಡು ಮಲ್ಪುನು ಕೈಪು ಅಮ್ಮ ಪನ್ಪಿನಿ ಮಣ್ಣದ ಬಿಸಾಲೆದಲ್ಲ ಎಡ್ಡೆ ಈ ಗೆತೊನ್ ಲವಂಡೇರು ಅವು ಕಪ್ಪು ಬರ್ಪುಣ್ಗೆ ಬಿಸಾಲೆ ಅವೇನು ಗೆತ ನೋಡ್ಗೆ ತೂಡು ನಾನೊಂಜಿ ಕಪ್ಪುದ ಮಣ್ಣದ ಬಿಸಾಲೆ ಹೋಲ್ ಸಿಕ್ಕೊಂಡು ಅಂತ ತೂಡು ಅವೇನೊಂಜಿ ಗೆತ ನೋಡು ಇತ್ತೆ ಒಂದೇಟ ಅಮ್ಮ ಮಲ್ಪುವೇರು ಮೆಗ್ದಿನ ಎರಡು ಉಂಡಿಗೆ ಕಪ್ಪುದ ಬಿಸಾಲೆ ಸಣ್ಣತನದೆ ಇತ್ತೆ ತುಲೆ ಅರೆಪು ಗೇದಂಡು ಇತ್ತೆ ನನ್ನ ಗ್ರೈಂಡರ್ ಕಡೆಗಿನ ನೀರ್ಲ ಬೊಕ ಉಪ್ಪು ಪುಲಿ ಪುರ ತಗೋಡು ನಮಕ್ ಕೂಟ್ರೆ ಉಂಡು ತುಲೆ ಸೀದ್ ದಪ್ಪ ಉಂಡು ನಾವು ಗ್ರೈಂಡರ್ ಕಡೆದಿನ ನೀರು ಪಾಡಿ ಬೊಕ್ಕ ಲಾಯ್ಕ್ ಹಾಪುಂಡು ಅಂತೆ ತೆಲು ನೀರು ಹಾಪುಂಡು ತುಲೆ ಒಂದಿಸ ದಪ್ಪ ಉಂಡು ಒಂದಕ್ಕೆ ನಾನು ಗ್ರೈಂಡರ್ ಕಡೆದಿನ ನೀರಿನ ಪಾಡ್ಗ ಇತ್ತೆ ತುಲೆ ಗ್ರೈಂಡರ್ ದಕ್ಕಿನ ನೀರ್ಲ ಉಂಡು ಆಯ್ಡ್ ಬೊಕ ಒಂಜಿ ಅರ್ಧ ತುಂಡು ಯಾನೆ ಕಡೆ ಅರ್ಧ ನೀರುಳ್ಳಿ ಪಾಡ್ದಿನತಿ ಬೊಕ ಅರ್ಧ ನೀರುಳ್ಳಿ ನೀತೆ ಪಾಡೋಡು ಉನೇನು ಇಂಚ ಸ್ಲೈಸ್ ಮಲ್ತು ಕಟ್ ಮಲ್ಪುಗ ఒక ಕಾಯಿ ಮುಂಚಿಗೆ ತೊನ್ನೆ ಒಂಜಿ 2 ಕಾಯಿ ಮುಂಚಿ ಬೊಕ ಒಂಜಿ ಇಂಚಿದಾತ ಕಿಂಜ ಶುಂಠಿ ಯಾವೇ ಪುಲಿ ಉಪ್ಪು ಬೋಡತೆ ಯಾನ್ಲ ತುಯ್ಯ 2 ಉಪ್ಪು ಬೋಡಿತ್ತು 2 ಉಪ್ಪು ಪಾಡೋಡು ಬೊಕ ನಮಕ್ ನೀರು ಎತ್ತು ಬೋಡ ಆತ ಕೂಟ ನೋಡು ನಿಗಲೆ ರಸ ಏತು ಬೋಡು ಬೊಕ ನಂಗು ಪಾಡಿ ಬೊಕ್ಕ ಬೊಕೊಂಜಿ ನೆನಪು ನಂಗು ಪಾಡಿ ಬೊಕ್ಕ ಅವು ಕುಡಲ ನೀರು ಹಾಪುಂಡು ಅದೇ ಅಮ್ಮ ಅಂಚ ಅದೊಂಚೂರು ದಪ್ಪದಿಲೆ ಮಸ್ತ್ ನೀರು ಮಲ್ಪೊಡ್ಚಿ ತುಳಸಿ ಕಾಯಿ ಮುಂಚಿಲ ಕಟ್ ಮಲ್ಪೊಡು ಈ 2 ಭಾಗ ಮಲ್ತಾಡೆ ಅವು ಕಾಯಿ ಮುಂಚಿ ಇತ್ತೆ ತೂಕ ಉಪ್ಪು ತೂಕ ಸರಿ ಉಂಡು ಖಾರ ಉಪ್ಪು ಪುಲಿ ಪೂರಿ ಸರಿ ಉಂಡು ಇತ್ತೆ ಕಟ್ಟು ಮಲ್ದಿನ ಅಂಚಿತ್ತಿನ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ನೆಕ್ ಪಾಡ್ಗನಮ್ಮ ಆಗ ಒಂದು ದಪ್ಪಲ ಈತೆ ಒಪ್ಪಡದೆ ಮಸ್ತ್ ನೀರ್ಲ ಬೊಡ್ಚಿ ಎಡೆ ಪೂಜಿ ದಪ್ಪ ಈತೆ ಒಪ್ಪಡು ತುಲಿ ನಾನು ಈತ ದೊಡ್ದಿ ಮಸ್ತ್ ನೀರ್ಲ ಬೇರೆ ಬಲ್ಲಿ ಮಸ್ತ್ ದಪ್ಪಲ ಬೇರೆ ಬಲ್ಲಿ ಈ ತುಪ್ಪೋಡು ಇತ್ತೆ ಯಾವು ಇತ್ತೆ ಕೊದ್ದೆರೆ ದಿಕ್ಕ ನಾನು ಒಂದು ಕೊದ್ದಿ ಬೊಕ್ಕ ನಮ್ಮ ಕೊದ್ದೊಂದು ಬಂದಾಗ ನಮ್ಮ ಮೀನು ಪಾಡೋಡು ಬೊಕ್ಕ ಮೀನು ಪಾಡ್ದು ಒಂತೆ ಕೊದ್ದಿಂಡಿ ಅವು ನಂಗೆ ಕಿಣಿ ಉಂಡು ಜಾಸ್ತಿ ಪೊರ್ತು ಕೊದ್ದೆರೆಗಿಜ್ಜಿ ಒಂದಿಸ ರಸ ಕೊದ್ದೆಡು ಇತ್ತೆ ಅರೆಪ್ಪು ಕೂಟುದು ಒಂದು 5 ನಿಮಿಷ ಆತಂತುಲೆ ಕೊದ್ದೆರೆದಿದ್ದು ತುಲೆ ಲಾಯ್ ಕೊದ್ದೆಂದು ಉಂಟು ತುಲೆ ಇಂಚ ಕೊದ್ದೆೋಡು ತುಲೆ ಗುಳ್ ಕೊದ್ದೆೋಡು ಇಂಚ ಕೊದ್ದೆನಗ ಗ್ಯಾಸನ್ನು ಅಂತೆ ಮೆಲ್ಲದಿದ್ದು ನಮ್ಮ ಮೀನನ್ನು ಪಾಡೋಡು ಮೀನಿನಂತೆ ಇಂಚ ನೀರಿನ ಪೂರ ಕಲೆದು ಪಾಡ್ಲಿ ಇಜಿಡ ಅವ್ನು ನಂಗತೆ ಬೊಕ ನಮ್ಮ ಫ್ರಿಜ್ ಇಡ್ಲದು ಇದ್ದಿತ್ತದ ಅಂಚದ ಅವು ನೀರು ಹಾಪುಡು ಇಂಚ ಪಾಡೋಡು ಅವು ಬೊಕ ಬುಡ್ಪುಂಡು ಅವೇ ಇದೆ ನಮ್ಮ ಪಾಡ್ನಾಗ ಇಂಚನೆ ಪಾಡ್ಗ ಗ್ಯಾಸ್ ಮೆಲ್ಲದಿಲೆ ಬೊಕ ಕೈಲ್ ಕಾರಣಗ್ಲ ಕೈಲು ಒಂಜಿ ಪಾಡ್ರೆ ಪೋಡ್ಚಿ ನಿಗಲ್ ತುಲೆ ಮೀನು ಪಾಡ್ದೆ ಬೊಕ್ಕ ಕೈಲ್ ಪಾಡೋಡ್ಚಿ ಗ್ಯಾಸ್ ಕಮ್ಮಿ ಎದಿ ಓಡು ತುಲೆ ಇಂಚ ಕುಂಟು ಪತ್ತದು ಇಂಚ ತಿರ್ಗವಡು ತುಲೆ ಇಂಚ ತಿರ್ಗವಡು ಅದಾಗ ಮೀನು ಪೂರ ಅಂಚಿ ಪೋಪುಂಡು ತುಲೆ ರಸೂಟು ಇಂಚ ಅಲ್ಪೋಡು ಬೊಕ್ಕ ಗ್ಯಾಸ್ ಹಿಡ್ದಿದ್ದು ಮೀಡಿಯಮ್ ತೂ ಜಾಸ್ತಿ ಎತ್ತು ಕಮ್ಮಿ ತೂಟು ಮುಚ್ಚಿದ್ದು ಒಂಜಿ 2 ನಿಮಿಷ ಅವೇನು ಕೊದ್ದೆರೆದಿ ಓಡು 2 ನಿಮಿಷ ಕೊದ್ದಿಂಡೆ ಅವು
ಬಕ್ಕ ಒಂಚೂರು ಬಾಯಿ ಓಪನ್ ದಿವೋಡಿ ಸ್ವಲ್ಪ ಬಾಯಿ ಮುಚ್ಚಿದ್ದೆ ಒಂದು 2 ನಿಮಿಷ ಕೊದ್ದಾಡು ಬಕ್ಕ ಬಾಯಿನ ಓಪನ್ ಮಲ್ಪೋಡು ಕೈಲಿ ಮಾತ್ರ ವಾಕಾರಣಗ್ಲ ಪಾಡೋಡು ಕೈ ಇಂಚ ತಿರ್ಗವಡು ಇದು ತುಲೆ ಮುಚ್ಚಿದ್ದು ಒಂದು 2 ನಿಮಿಷ ಆತಂಡು ತುಲೆ ಒಂಚೂರು ಕೊದ್ದೊಂದು ಬೈದು ತುಲೆ ಮಸ್ತ್ ಕೊದ್ದೊಂದು ಬೈದಜಿ ಒಂಚೂರು ಕೊದ್ದೊಂದು ಬೈದು ಇತ್ತೆ ನಮ್ಮ ಏನ ಮಲ್ಪೋಡು ಪಂಡ ಕುಡೋರ ಇಂಚ ಗೆತ್ತದು ಇಂಚ ತಿರ್ಗವಡು ತುಲೆ ಅವು ನಂಗೆ ತೋನ ಆಸೆ ಒಂದುಂಡವ ಏತ್ತು ದಿನಾಂಡು ಶಾ ನಂಗೆ ಕೆನಿಗಿಂಜ ನಂಗೆ ತಿನ್ನಂದೇವ ಸುಮಾರು ದಿನ ಮಲ್ಲ ನಂಗೆ ಆಡೆಲ್ಲ ತಿಂತೇನು ಫ್ರೈ ತಿಂತೆ ಆಡ ಕಿಂಜ ನಂಗೆ ಸುಮಾರು ದಿನ ಆತಂಡು ಇಂಚವಲ್ಲಮ್ಮ ಕಿಂಜ ನಂಗೆ ಸುಮಾರು ದಿನ ಆತಂಡು ತಿಂದು ಇನ್ನೇನು ಅಮ್ಮನ ಕೈತ ರುಚಿ ಎಂಚಾಪುಂಡು ತುಕ ನಿಕ್ಕುಲ್ಲ ಈ ರೆಸಿಪಿನ ಮಲ್ಪಲೇ ಇಲ್ಲಾಡು ಬಗ ನಿಗಲ ಅಮ್ಮನಗಲಿ ಎಂಚ ಕೈಪ್ ಮಲ್ತು ಕೊರ್ಪೇರು ಪಂದು ಕಮೆಂಟೆಡ್ ಪನ್ಲೆ ಒಂದು ಅಮ್ಮನ ಕೈ ರುಚಿ ಜಾಸ್ತಿ ತೂತಿ ಹೊರ್ಚಿ ಕಮ್ಮಿ ತೂಟೆ ಲಾಯ್ಕವು ಕೊದ್ದೋಡು ಕೈಲಿ ಬಾಡ್ರೆ ಪೋರೆ ಬಲ್ಲಿ ಇತ್ತು ತೊಲೆ ಒಂದು 3 ನಿಮಿಷ ಮಾತ್ರ ಏನು ಕೊದ್ದಿರದೀನಿ ಅವು ಅಮ್ಮ ಪನ್ಪಿನಿ ಅರೆಪ್ಪು ಕೊದ್ದಿ ಕೂಡ್ಲಿ ಮೀನು ಪಾಡಿಬೇಕು ಅರೆಪ್ಪು ಕೊದ್ದಿ ಉಂಡತಿ ಅದಗನೇ ನಂಗೆ ನಂಗೆ ಮೀನು ಸಾರು ರೆಡಿ ಅಣ್ಗೆ ತೊಲೆ ಕೊದ್ದೊಂದುಂಡು ನನ್ನ ಕೊದ್ದೆಣ್ಣ ಒಂದು ಮೀನ್ದ ಪೂರ ಎಲು ಬಲ್ಲೆ ಪೂರ ತಾಲುಂಡು ತೋಜೋಡು ನೀನು ಬಂದ್ ಮಲ್ಪುಗ ಬಂದ್ ಮಲ್ತದ್ದು ಇಂಚ ತಿರ್ಗಾಗ ಆತನತೆ ಎಸ್ ಎಂಕ ಅಜ್ಜಿನ ವೈದ್ಯನ್ಗೆ ಏನಕ್ಕಮ್ಮ ಎಂಕೆನ್ನ ದೊಡ್ಡನೇ ವೈದ್ಯನ್ ಹೆಂಗೆ ಗೊತ್ತುಂಡು ಯಾನ್ ಏನು ಅಟಿಲ್ ಮಲ್ತಾಡಲ್ಲ ಒವ್ವೇ ರೆಸಿಪಿ ಮಲ್ತಾಡಲ್ಲ ಇನಿ ಮುಟ್ಟ ಅವು ಆತ ಒಂದು ಹಾಳಾತಜಿ ಒವ್ವೇ ರೆಸಿಪಿ ಇಲ್ಲ ಯಾನ್ ಮಲ್ದಿನ ಮಾತ ರೆಸಿಪಿ ಎನ್ನ ಚಾನಲ್ ಉಪ್ಪು ನಂಚಿನ ಮಾತ ರೆಸಿಪಿ ಇನ್ನಿ ಮುಟ್ಟ ಹೋಗ್ಲ ಹಾಳಾತಜಿ ಅತ್ತೆ ಟೇಸ್ಟ್ ಬೈದಂಡು ಹಾಳಾತನ ಯಾನ ವೀಡಿಯೋ ಅಪ್ಲೋಡ್ಲ ಮಲ್ಪುಜಿ ಗೊತ್ತಾಂಡೆ ಇತ್ತೆ ನಮ್ಮ ನಂಗೆ ಟೇಸ್ಟ್ ಮಲ್ಪುಗ ಇತ್ತೆ ಒಳ್ಳೆ ಜೋಕುಲೆ ಲೆಪ್ಪೋಡು ಲೆಪ್ಪಲೆ ಅಮ್ಮ ಮೊಗಲೆ ಜೋಕುನಾಗಲೇನು ಎಂಕಲ್ಲ ವೇದ ನಂಗೆ ತಿನ್ಪುಜೆಗೆ ರಸ ಮಾತ್ರಗೆ ಇತ್ತೆ ಮೀನು ಟೇಸ್ಟ್ ತುವೇರೆಗೆ ಮೂಲೊಂದು ಜನ ಬೈದೇರು ಎಂಕಲ್ಲ ಬೆಚ್ಚ ಉಂಟು ತುಲೇಂದಿ ಬೆಚ್ಚ ನಂಗೆ ಸಾರು ಇಂದೇನು ಪರ್ರೆ ತಿಕ್ಕೋಡು ನಂಗೆ ಸಾರು ಪಾರೋಡು ಪರ್ರೆ ಲಾಯ್ಕ್ ನಂಗೆ ಸಾರು ತುಲೆ ಇತ್ತೆ ಮೀನು ಟೇಸ್ಟ್ ಮನ್ಪೋಡು ಬೆಚ್ಚೊಂಡು ಚಪ್ಪೆ ಆತಂಡಿ ಸೆತುಲೆ ಇತ್ತೆ ಚಪ್ಪೆ ಆಗಿದೆ ನಂಗೆ ಕಾತಂದುಲ್ಲೆ ಆಯ್ಕೆ ದೊಡ್ಡನೋ ಕೈಪದ ರುಚಿ ತೋಡ್ಗ್ಯಾ ಇಂಚ ಫುಲ್ ತಿನ್ ಕೆಲವರು ಏನು ಅಲ್ಪೇರು ಪಂಡ ಆಯ್ತು ಸೈಡ್ ಇಡವು ಒಂಥರ ಇಂಚ ಉಂಡತೆ ಕುಜಲ್ದಲಕ್ಕ ಅವೇನು ಗೆಪ್ಪು ಏರು ಎಂಕಲ ಅವೇನು ಗೆಪ್ಪು ಜಾವು ತಿನ್ರ ಲಾಯ್ಕ ಹಾಪುಣ ತಚೋಕೋ ತಿನ್ನೈತೆ ಇಡಿ ಮೀನು ಇಂಚ ಒಯ್ಪೋಡ ಯಮ್ಮಿ ವೇದ ಪೋಡೆ ತಿಂಪಾರೆ ಯಾನ್ ತಿನ್ಬೇದುಕ ಭಾರಿ ರುಚಿ ಆತಂಡೆ ಎಲ್ಲ ರುಚಿ ಆತನ್ ಭಾರಿ ಮೀನು ಪುರ ಲಾಯ್ಕ್ ಬೇಯ್ದುಂಡು ಒಂದು ಕೈಪ್ ಮಲ್ತಿ ಕೂಡಲೇ ತಿಂದರೆ ಬಲ್ಲಿ ಅವು ಅಂತ ಒಯ್ಪೋಡು ಮಸಾಲ ಪುರ ಒಯ್ಪೋಡು ಒಂದು ಅರ್ಧ ಗಂಟೆ ಆಡಲ್ಲ ನಮ್ಮ ಕೈಪ್ ಉಂದಿವೋಡು ಆಡ್ಬಕ್ಕ ತಿನ್ನೋಡು ಅವಳ ಮನದನಿಗಂತೂ ಕೈಪ್ಗೆ ಏನೇ ಬರ್ಚಿ ಬೋಡೆ ಚೂರು ತಿನ್ನಿ ಚೂರು ಜಸ್ಟ್ ಟೇಸ್ಟ್ ತುಲಿ ರಸಕ್ಕೆ ಪಾರ್ದು ಅಂತ ತಿನ್ನೋಡು ಎಡಾಯ್ತಂಡೆ ರಸ ಉಪ್ಪು ಪುರ ಪುಲಿ ಪುರ ಲಾಯ್ಗಾತಂಡೆ ತುಲೆ ಎಂಕಲ್ನ ಪುರ ಏಲು ಬಲ್ಲೆ ಸಪರೇಟ್ ಆತಂಡು ಐತಲ್ಲ ಎಕ್ಕೊಡು ಎಡ್ಡೆ ಆತ ನಂದು ಇನ್ನೊಂದುಂಡು ಎಡ್ಡೆ ಆತನತ ನೆತ್ತೊಟ್ಟು ಕೊಂಚ ಫ್ರೈ ಮೀನು ಇತ್ತುಂಡ ಆಹಾ ನುಪ್ಪು ನಂಗೆ ಸಾರು ಒಂಜಿ ಫ್ರೈ ಸೈಡ್ ಈ ತಿತ್ತಂಡ ನಮಕ್ ಸ್ವರ್ಗ ಅದಾ ಓಕೆ ಫ್ರೈ ಉಂಡು ನಿಜದಲ್ಲ ಫ್ರೈ ಉಂಡು ಸೀಕ್ರೆಟ್ ಅದಾ ಇತ್ತೆ ತುಯ್ಯರು ನಂಗದ ಸಾರು ಮೀನು ನಂಗದ ಸಾರು ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ತುಯ್ಯರು ಅವೇ ರೆಸಿಪಿ ಲಾಂಡ್ ಮೀನಿನ ರುಚಿಲ ಮಲ್ತ ಎಂಕಲು ಭಾರಿ ರುಚಿ ಆತಂಡು ನಿಕ್ಕುಲ್ಲ ಈ ರೆಸಿಪಿನ ನಿಕಲ್ನ ಇಲ್ಲದಗಲಿಗೆ ಮಲ್ತು ಕೊರ್ಲೆ ಅಂಚೆನೆ ಕೈಪು ಎಂಚ ಆತನ್ ಪನ್ಪಿನವೇನು ಈಗ ಕಮೆಂಟೆಡ್ ಪಾಡ್ಲೆ ನಾನು ಒಂಜು ಆತ್ ಎಡೆಡ್ ವ್ಲಾಗ್ ದೊಟ್ಟಿಗೆ ಯಾನ್ ನಿಕ್ಲ ಅನ್ನೋದು ಮಗ ಬರ್ಪೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಿರೆಗ್ಲಾ ಬಾಯ್